ಅಬ್ಬಾ ಬೆಲ್ಲ Deton. Engkau nate gas berpilih kemal beli. ಹಾಯ್ ಗೈಸ್, ವೆಲ್ಕಮ್ ಟು ಮನಿ ಶೆಟ್ಟಿ ಲಾಗ್ಸ್. ಕಾಂಡೆ 4 ಗಂಟೆ ಲಕ್ಕದೇರು ಗಂಗಮ್ಮ. ಹ್ಯಾಪಿ ಆಟಿದ ಅಮಾಸೆ. ಪಾಲಿದ ಕೆತ್ತೆರೊಂದಿಗೆ ಅಂಚ ಪಿದಾಡ್ದ ಹೊರಡು ಲಗುದಿರ ದೊಡ್ಡ ನಕ್ಕಲು ಅವರ ಈಗ ಮೆಲ್ಲ ಬೋಲೆ आपने पूरे अपनी चार नो मेल्ला मा उई ಕೊಡ್ತೀರಿಗೆನಾ ಆತು ಇಜ್ಜಿಂದ ಅಂಚೆಗೆ ಹೋಗ್ತಿದ್ದ ನೋಡು ತಿರ್ತದೆ ಇರ ಅದು ಪಾಪುಂಡಿ ಇರು ಒಡೆ ಎಕ್ಕೊಂಡು ಇರು ಪೊಯ್ನೆ ಕೊಂಚ ಒರೆ ಅಮ್ಮ ಪೊಯ್ನೆ ಕೊರಂಜ ಹಾಕ್ಲೆ ಒಂಜ ಹಾಕ್ಲಿ ಅಡೆ ಉಂಟು ಯಾ ಒಲೆ ಬಲಿ ಹಾಂ వెల్ల దాది దాదా ಪಾಲೇದ ಕೆತ್ತೆ ನಮ್ಮ ಕೆತ್ತೆರೆಂದು ಅಡುಮುಟ ಬೋದಿತ್ತು ಅಲ್ಪ ನಮ್ಮ ಮೂಲೆ ಎಂಚವನ್ನಾಗ ದುಮ್ಮು ಮಾತ ಅಮ್ಮ ಇಲ್ಲಡೆ ಕಲ ತಿರ್ತು ಉಂಡು ತೀರ್ಥ ಪಾಲದ ಕೆತ್ತೆ ಉಂಡು ಪಂಡ ಅವಿನ ಕೆತ್ತದ ಅಮ್ಮ ಒಂಜಿ ಲೈನ್ ಇಲ್ಲಡೆ ಮತ್ತು ಕೊರದು ಎತ್ತಿರು ಇತ್ತ ವಿಷಯದ ನಾರು ಕೆತ್ತರ ಬೋನಾಗ ತೀರ್ಥ ಇಲ್ಲದಾರು ಪುಷ್ಪಾಕನ ಇಲ್ಲದಾರು ಲೆತ್ತೊಂದಿತ್ತೇರು ಪಂಡ ಕೆತ್ತ ದಿನ ಉಂಡು ಇಂಕ್ಲ ಆಲ್ರೆಡಿ ಕೆತ್ತದ ಆತಡೆ ಮತ್ತು ಮೂಲೆ ಬಂಡೇರು ಅಂಚ ಅಡೆಮುಟ ಹೋದ ಒಂಜಿ ಬೇಟ ಹಾಕಿದ್ದೆ ಒಯ್ದೇರಮ್ಮ ನನಗೆ 100 ಓದ್ತಿರು ತೂಕ ಇವತ್ತು ಇಂಚ ಉಂಡು ತೂಕ ಬರ್ಬೇಕಿತ್ತೆ. ಫೈನಲಿ ಎಂಕ್ಲಿಗೆ ಒಂದು ತೆಗೆದು ಪಾಲದ ಕೆತ್ತೆ ಬತ್ತೇರು ತೂಕ ಇಂಚ ಉಂಡು ತೇಕಂಡ ಇರಂತ ಜರ ಜನಕಾರದಿಂದ ನೆಟ್ಟು ಪನ್ನೋದಿತ್ತೆ ಅವತ್ತೆ ಪಾಲದ ತೆಂಚೊಂಡು ತೂಕಂಡ ಮಾತ್ರ ತೂತೇರು ಕೊಡಿ ಟೆಸ್ಟ್ ಕೊರಿಯರು ಅತ್ತೆ ಅವಿನ ಪತಾಯಿಂದ ಹೊಡತಮ್ಮ ಈರು ಮಲ್ಪರೇಜ ಬೊಕ್ಕ ಕಾಣ ಅಡಿ ಮುಟ್ಟ ದಯಬೋದಿನ ಪಾಲದ ಕೆತ್ತಾರೆ ಇರು ಕನ್ನಡದಿಂದ ಪನ್ನೊಂದಿತ್ತಾರೆ ಪತ್ತ ಪಂಡ ಅವಳು ಇಲ್ಲಿ ತಿರ್ತಿಲ್ಲು ದೊಡ್ಡ ಮನೆಯಲ್ಲಿ ಅಂಚ ಆರು ಕಸೆ ಹೊಲ್ದು ಕೊರ್ಪೇರಿಗೆ ಕಸೆ ಹೆಂಚೊಂಡು ನಾನು ಇತ್ತೆ ಬತ್ತಿ ಬೊಕ್ಕ ತೋಜವೆ ಓಕೆ ನಮ್ಮ ಬುಕ್ಕ ದಿಕ್ಕ ಕಸೆ ಬರ್ನಾಗ ಅತ್ಯಮ್ಮ ಏನು ಪಂದಾತೀನಿ ಪೂರ ಈರೊಂಜಿ ಎಸ್ ಇತ್ತ ಫೈನಲಿ ನಮ್ಮ ಕಷೆ ರೆಡ್ ಇರು ಬರ್ಯಾರ ಎಂಚತ್ತೇನು ಈರೊಂಜಿ ಬಾರಿ ಮಲ್ಲ ಫ್ಯಾನ್ ಪಂತೇರು ಚಾ ಮಲ್ಪುನ ಒಂಜಿ ಲಾಗ್ ಮಲ್ಪುಲೆ ಅಂತ ಅರೆಗೆ ಥ್ಯಾಂಕ್ ಯು ಮಲ್ಯ ಹಾಂ ನಿಮ್ಮ ಸಪೋರ್ಟ್ ಯಾವತ್ತೂ ಈ ಥರನೇ ಇರಲಿ ಹೇಳಿ. ಫೈನಲ್ ಚಾ ಅಂತಂದ್ರೆ ಅವು ಹೆಂಗೆ ಮಲ್ ಬರೆಯಕ್ತಾನೆ ಓ ತೆಂಗೆ ಬರೇನೊಂದು ಒಂದು ಫಸ್ಟ್ ಎಂಚ ಮಲ್ಪುನ ಪಲ್ಲೆ ಬರ ಅತ್ಯಾನ ಐಟು ಎಕಡೆ ನಾಚಿಕೆ ಇಟ್ಟದ ತೆನೆಟ್ಟು ಕ್ಲಾಕ್ ಪಂತ್ಯಾನ್ ಇರ್ಪ ಕನ್ಪಾರು ಅಡೆ ಪೂರ ಬೋತಾರಂದು ಈರು ಖಾಲಿ ಆ ಟಾರ್ಚ್ ಅದು ಬರೋದಿಲ್ಲ ಅವರು ಅವೇನು ಕೆಕ್ಕೆ ಅಣಪಿನಿ ಪಿಳಿಸು ಗುದ್ದುದು ಸಣ್ಣ ಕಡೆಯುಡು ಗ್ರ್ಯಾಂಡರ್ ಕಲ್ಲಡಿ ಕಡೆಯುಡು ಕಲ್ಲಡಿ ಕಡೆದು ಓಮ ಎಡ್ಡೆಮಿಂಚಿ ಬೆಳ್ಳುಳ್ಳಿ ಪಾಡು ಕೂಡ ಅವೇನು ತೆಕ್ಕೆಂದಿತ್ತು ಸಣ್ಣ ಕಡೆಯದು ಗುಳ್ಳೆ ಮಲ್ತದೆ ಕಲ್ಲು ಬೆಚ್ಚ ಮಲ್ತು ಬೊಳ್ಳು ಕಲ್ಲು ಒಗರ್ನ ದೀದೆ ಐದು ಪಾಡು ಮೆಸ್ಮರೈಸಿಂಗ್ ಒಂದು ಕಷಾಯ ಕೊಡ್ತೇರಿ ಅಮ್ಮ ಒಂದು ಈತ್ ಮಾರೋಡ ಬರಿ ಬರ್ದು ಬೆಲ್ಲ ಬರು ಬೆಲ್ಲ ಎಂತ ತಿಂಡಿ ಬರು ಬರ್ದ ಬೆಲ್ಲ ಚೂಸಿನ ಕೈಪಿ
ಅಂತಲೇ ಎಡ್ಡೆ ವರ್ಷ ಬರತ್ತ ಹ್ಞೂ ವರ್ಷ ಬರತ್ತ ಬರ ಒಂದು ಆದಿಮ ಬರ ಮರ್ದು ಕೊಡ್ತೀರು ಒಂದೇನು ಇಂಚ ಪರ್ದಾಯ ಬೊಕ್ಕ ಒಂದು ಬೆಲ್ಲ ತಿನ್ನೋಡಿಗೆ ಬೊಕ್ಕ ಚಹಾ ಬರಗೆ ಅಬ್ಬಾ ಬೆಲ್ಲ apa cu kalau nu tine iya ya oh bilang dah sini ಆ ಎಡ್ಡೆ ಉಂಡು saya kena ಪಾಲದ ಕೆತ್ತದ ಕಷಾಯ ಇನ್ನು ಆಟಿದ ಬಸದ ನಿನ್ನ ಮಾತ್ರ ಪರೋಡಿಗೆ ಬಾಕಿ ದಿನ ಪರ್ನ Reji, mana saya boleh. ಹಾಂ Mana tahu cuma reji. ಮರ್ತಲ್ಪ ಪೋರೆಜ್ಜಿಗೆ Nanti mana teh. ಬಾಕಿದ ದಿನ ತಾನಿ ಪೋಂಡುಂದಾಂಡ ಅವು ದುಂಪು ತಕ್ಕಲು ಸೈಪೇರಿಂದ ಪಣಂದಿತ್ತಿರದೆ ಅವಕ್ಕೆ ಇಂತ ಬಂದಿತ್ತಿರದ ಖಾಲಿ ದಾಲ ಒಂದು ಪಂದೆ ಬೋದು ಕೆತ್ತದ ಕಂಡ್ರೆ Batal. ಅಂದು Awalnya tidur deh. ಓಡ ಐಡಿ ಕುಂದು Nah tahu deh kita lagi. ಅವು ದುಂಪು ತಂಜಿ ಕಟ್ಟು ಕಟ್ಟಲೆ ಅದೇ ಜಪ್ಪುಂಡು ಅಂಚ ಫೈನಲಿ ಮರ್ದು ಬರಿಯ ನಿಕ್ಕಲು ಮರ್ದು ಬರ್ದಿತ್ತಾರಂದಾಂಡ ಒಂಜಿ ಕಮೆಂಟ್ ಮಲ್ಪ್ಲೆ ಅದೇ ಈಗಲ್ಲ ಚಾನಲ್ ಕೊಡುವ Ini nak apa? ಸಬ್ಸ್ಕ್ರೈಬ್ Subscribe. ಹಾಂ Subscribe. Hey guys, ನಮ್ಮ ನೆಕ್ಸ್ಟ್ ದಲ್ಲ ಬರ್ತಿಕ್ಕ ಬಾಯ್ ಮಾತಾಡಿಗಳ